Hi, hello, ನಮಸ್ತೆ, welcome back my YouTube channel. ಮತ್ತು ಎಂಚಲ್ಲರ್ ಎಂಕ್ಲಿನಿ ಯಾನ್ಲ ಲಕ್ಷ್ಮೀಲ ಬಿದಾಯ ಹೋಟೆಲ್ಡ್ ಒಂಜಿ ದಾಲ ತಿಂದು ಬರ್ಕಂದು ಬಿದಾಯ ಬತ್ತ ಅನತಮಿದಿ ಹೋಟೆಲ್ದ ರುಚಿ ಎಂಚಂಡು ತೂಕ ಇತ್ತೊಟ್ಟು ಎನ್ನ ಫ್ರೆಂಡ್ನ ಅಮ್ಮ ಮಲ್ದಿನನೆ ತಿಂದು ತಿಂದು ಅರೆ ಟಾರ್ಚರ್ ಕೊರ್ಪಿನಿಂದ ಎಂಕು ಬಿದಾಯ ಬೈದ ಅನ್ನ ಬೇಲೆತನ ಎಂಗ್ಲೆ ಬೊರ್ಚು ತೋರ್ತೀನಿ ತೂನಗರ ಪಾಪ ಮಸ್ತ್ ಬಂಗ ಅಂಚ ಹೋಟೆಲ್ ಉಂಡು ದಿನ ತಿನ್ಕಂದು ಬಿದಾಯ ಬತ್ತ ಬೊಕ ಒಂಚೂರು ಶಾಪಿಂಗ್ ಉಂಡು. ಅಂಚ ಪೊಂಗಲ್ ಆರ್ಡ್ರ್ ಕೊರ್ತಾ ಎಂಚಂಡು ಗೊತ್ತಿತ್ತು ಬತ್ತುಂಡು ಬತ್ತುಂಡು ಪೊಂಗಲ್ ಪೊಂಗಲ್ ಬತ್ತುಂಡು. ಲಕ್ಷ್ಮೀ ದಾದ ಏನ ದಾದ ಪೊಂಗಲ್ ಪೊಂಗಲ್. ಲಕ್ಷ್ಮೀಲ ಪೊಂಗಲೇ ಬಂತಲ್ಲಿ ತೂಗ ಪೊಂಗಲ್ ತೂಲೆ ನಿಕ್ಲೆ ಎಂಚ. ಒಂದು ಸಾಂಬಾರು, ಒಂದು ಚಟ್ನಿ, ಒಂದು ಪೊಂಗಲ್. ಈಗ ದೋಸೆ ಇಡ್ಲಿ ತಿಂದು ತಿಂದು ಬೋಟಿನ ಅಂಚ ಅವದಾನೆ. ಲಕ್ಷ್ಮಿಗಳ ಬಸ್ ಬೇಡ. ಸೋಪುಂಡು ಸೋಪುಂಡು. சாப்பிட்டு பாரு. அப்படியா சாப்பிடுது? நான் இப்படி இட்லி போட்ட மாதிரி. ஆனால் பக்கத்துக்கு எங்களோ சாப்பிடு. எப்படி சாப்பிடுற? నీకు ತೂಪರ ಮೆಲ್ಲ ತಿನ್ನೊಂದು ಪೋಲಿ ಇದನ್ನು ಮಸ್ತ್ ತಿನ್ಪೊಲ. ಕಚೋರಿ ಕಚೋರಿ ಫ್ರೈ ಆವೊಂದಿತ್ತು. ಅಂಚ ಒಂಜಿ ಅಡೇ ಒಂಜಿ ವೀಡಿಯೋ ತೆತ್ತೀನಿ. ನಡಕೊಂದು ಪೋಂದುಲ್ಲ ಲಕ್ಷ್ಮೀಲ. ಲಕ್ಷ್ಮಿ ಬಾರಿ ಸೀರಿಯಸ್ ಆದುಲ್ಲಲ್ಲ ದ್ಯಾಪಂಡ ಎಂಕ್ ಒಂಜಿ ಕಡೆಗೆ ಪೋಂದುಲ್ಲ ಅವು ಎಂಕಲೆಗೆ ಗೊತ್ತುಜ್ಜಿ. ಜಯಚಂದ್ರ ಒಂಜಿ ಉಂದು ಗೊತ್ತುಂಡು ಪೋಪಿನ ಒಂಜಿ ಪ್ಲೇಸ್ ಅಂಡ ಎಂಚ ಪೋಡು ಗೊತ್ತುಜ್ಜಿ. ಮೋಲು ಮ್ಯಾಪ್ ಇನಿ ಎಂಕಲ್ಲ ಮ್ಯಾಪ್ ಮೋಲ ಇಂತ. ಕರ್ಮದ ಜ್ಯೂಸ್ ಪರೊಂದುಲ್ಲೆರ್ ಎಂಕಲೆ ಪರಿಹಾರ ಗೊತ್ತಿದ್ದೆ ಆಮೇಲೆ ಶೀತ ಆಪುಂಡ. ಇನಿತ ಒಂಜಿ ದಿನ ಉಲ್ಲ ಮೋಲ್ಲ ರಾತ್ರಿ ಕುದಡುವಲ್ಲ ಯಾನ್ ಮಧ್ಯಾಹ್ನ ಕುದಡೊಂದುಲ್ಲ. கொண்டுட்டு போறேன், தூக்கிட்டு தப்பு. தூக்கிட்டு போனா தானே. இந்த டப்பா போனா யாரையும் தூக்கிட்டு போறாங்க? ಅದೇ ಈ ಡಬ್ಬ ಫೋನ್ ನೇರ ಕೊನೊಪೇರಿ ಅನ್ನ ಐಫೋನಾ ಐಫೋನ್ ಅತ್ತೆ ಎನ್ನ ಒಂಜಿ ಕಂತು ಕೊರ್ಪಣ ಎಂಕ್ ಮಾಲ್ ಗಿಫ್ಟ್ ಕೊರ್ಪಲ್ ಐಫೋನ್ ಅತ್ತದೆ. ಏ ಫ್ರೆಂಡ್ಗೆ ಐಫೋನ್ ಹೋಯ್ ನಾನು ಅವಳು ತೂಕ ಗೊತ್ತು ಜಂಗಲೆ ಜಾಗದ ಪೋಪಿನವೇ ತೂಕ ಗೊತ್ತು ಬೊಕ ದಿಕ್ಕ. ಲಕ್ಷ್ಮಿ ಗುಂಡಿದಲ್ಲೇ ಗುರುಚೋ ಮೇಲೆ ಗುಂಡಿ ಲಕ್ಷ್ಮಿ ದರ್ಪರನೇ ಆಗ್ಬೇಕು ಮೂಲೆ ಭಯ ಉಂಟು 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 ಉಂಟು. பகலுக்கு ஓகே. ಟಿ ನಗರ್ ಟಿ ನಗರ್ಗ್ ಶಾಪಿಂಗ್ ಎಂಕುಲು ನಿಜವಾದ ಎಂಕುಲು ಕೋಡೆ ರಾತ್ರಿ ಬೈದ ಒಕ್ಕ ಕೋಡೆ ಕಾಡೆ ಬೈದಿನಕ್ಕುಲು ಮಧ್ಯಾಹ್ನ 3 ಗಂಟೆ ಆತನತ 3 ಗಂಟೆಗೆ ಪೋತೀನಿ ಕೂಡ ಅಂಚೆನೆ ನೈಟು 8:30ಗೆ ಬೈದ. 8:30ಗೆ ಬತ್ತದು ಕೂಡ ಅಂಚೆನೆ ರಿಟರ್ನ್ ಪೋನಾಗ 10 ಗಂಟೆ ಆತನು ಮರಲು ತಿರ್ಗುನು. ಈತ ಕೂಡ ಬತ್ತ ಕೂಡ ಪಕ್ಕಡೆ ಒಂಜಿ ಬೈದಿನಿ. வேலை எங்களுக்கு ವೇ ಬೇಲೆ ಇಜ್ಜಿತ ಇಲ್ಲಡ್ಕುಲು ಒಂದು ಅದ ತಿನ್ಪುನು ಕರ ಪೊಡತ್ತ ಎಂಕ್ ಕೋಡೆ ರಾತ್ರಿ ಎಡ್ದು ಎಪ್ಪೊಡು ಎನ್ನಿಯ ವೀಡಿಯೋ ಇತ್ತಿನ ಕೈಟ್ ನಾ ರಡ್ಡ್ ಕೈಟ್ಲ ಫುಲ್ ನಿಲ್ಕೆತ್ತುನು. ಬೊಕ ಎಂಚ ದೆಪ್ಪುನು ಬಾಯಿಡ್ ದೆಪ್ಪರೆ ಆಪುಂಡು ಆ ವೀಡಿಯೋ ನಮ್ದು ಜತ್ತ ತೂಲೆ ಎರೆ ಪೂರ ಡ್ರೆಸ್ ಕೊಡು ಬಾರಿ ಸೋಕು ಸೋಕುಂಡು. ಎಂಕುಲು ಪೋಪುಜ ದೇವನೆಗ್ಲೆ ಪೆಟ್ಟು வேண்டவா பார்க்காதே பார்த்தா நீ எடுக்க போற. மக்களையும் பூரா தூளு பொருள் பேர் போய் ನೆಕ್ಸ್ಟ್ ಇನ್ನೊಂಜಿ ದಾದನ ಗೊತ್ತುಜ್ಜಿ. ಹಾಂ ಮೂಲು ತೂಲೆ ನಾನು ರಾತ್ರಿ ರೇಟ್ ಬರೋಡಿ ಕಮ್ಮಿ ಕಮ್ಮಿ ಉಂಟು ಪೂರ ಡ್ರೆಸ್ಗೆ ಬೊಕ್ಕ ಪೂರ ಐಟಮ್ಸ್ அந்த இது பாரு. இது நல்லா இருக்கு தானே ட்ரெஸ்ஸு? ಒಂದು ತೂಲೆ ಎತ್ತು ಶೋಕ್ ಉಂಟು. ஒரு ஆள் இவ்வளோ மாடல் ಎಲ್ಲ. உனக்கு ஆனியன். ಇವತ್ತು ಜೋಕುಲಿ ಏನಿಟ್ಟು ಉಂತೊಂದಿನಿ. She, ಏ ಲಕ್ಷ್ಮಿ, ಹಿಂಗೆ ಬಾರ್ವೆ ಕುಟಿಯೋಂಡು. ஆனியன் பார்க்கணும். ಆನಿಯನ್ ಹೆಂಗೆ ತಿಳಿಯದೆ? ಅದೇ ಏತು ಶೋಕ್ ಶೋಕ್ ಉಂಡಿ ಡ್ರೆಸ್. ಶಾ, ಓದೆ ಸೊನ್ನು ಉಡುಪಿ ಗೊತ್ತಾಬಜಿ ಅಂಗಡಿಗೆ ಕೊನಕನ ಅಂದು ಜೋಕುಲ್ನ ಪೂರ ಡ್ರೆಸ್. ಪೂರ ಎಲ್ಲ ಶಾಪ್ದಾಗ ಲೆತ್ತೊಂದುಲ್ಲೇರು. ಅಕಲ್ನ ಬರಾಡು ವೀಡಿಯೋ ನಮ ತನ್ನೇದಿ. ಉಲಾಯ್ ಬಲೆ, ಉಲಾಯ್ ಬಲೆ ಇಂದು ಉಲಾಯ್ ಪೋಪ ಎಂಕುಲು ಅಂಡ ದೆತ್ತೊಂಜ ಅವು ಅಕಲೆ ಗೊತ್ತುಜ್ಜಿ. ನೀನು ಕೊಂಚ பேசு. என்னத்தை பேசுறேன்? பேசு, நீ தமிழில் பேசு. ஆ, பேசு. போந்துள்ள ಪಕ್ಕಡೆ ಮರಳಿಗೆ ನಡಕೊಂಡು ಪೋಂದುಲ್ಲ. ಅತ್ತೆ ತಿಂದ್ರೆ ಬೋಡ. ಎಂಕುಲು ಪೊಂಗಲ್ ತಿಂದು ಬರ್ತಾ ಒಂದ್ಸಲ. ಅದೇ ತೊಂದು ಮೂರು ಭಾಷೆ ಉಂಡಿ ಉಳ್ಳೆ ರಡ್ಡು ಗೊಂಬೆ ಲಕ್ಕದ ಗೊಂಕನ ಪಾತೆರ್. ಲಕ್ಷ್ಮಿ, ಲಕ್ಷ್ಮಿ, ಪಾತೆರ್. ಸಾರಿ ತೂಲೆ, ಸಾರಿ. ಅದೇ இந்த சைடு தான் உள்ளுக்கு போகணும். நீ அங்கிட்டு பாரு, நான் இங்கிட்டு பார்க்குறேன். இந்த ரெட்டு கல்லு வேறு நான் போயிடல. ಎಂಕಲಿಗೆ ಒಂಜಿ ನೀರುಳ್ಳಿ ಬೋಡು ಎಲೆ ನೀರುಳ್ಳಿ ನಡತ್ತ ಹೌದೇ ತೊಂದರೆ ವೈದಿನಿ. ಎಂಕುಲು ನಮ್ಮ ಊರುಡು ತಿಕ್ಕುಣ ನೀರುಳ್ಳಿ போன நாடுண்ட ತಿಕ್ಕುಂಡು. ಬುಕ್ಕ ಯಾನೊಂಜಿ ಕೊಣಕ ಅಂದು. சின்ன சின்ன நீருள்ளி. ಎಲೆಯ ನೀರುಳ್ಳಿ ಭಾರಿ ಶೋಕಾಪುಂಡು ನೀರುಳ್ಳಿ. ಸಾ ಇಪ್ಪ ದಾಲ ಇಜ್ಜಿ. ಇವತ್ತು ಶೋಕ್ ಶೋಕ್ ಉಂಡಿ ಡ್ರೆಸ್ ಪೂರ, ಸೀರೆ ಪೂರ ತುತ್ತಾದಿನ ತೂನಾಗ ಎಂಚಿನದೆ. ಡ್ರೈನೇಜ್ ಓಪನ್ ಆಗ್ತದೆ. ಅಯ್ಯಯ್ಯ, ಪರ್ ನಿಮಿಷ ಮುಲ್ತಲೆ ಡ್ರೈನೇಜ್ ಓಪನ್ ಆಗ್ತದೆ. ಡ್ರೈನೇಜ್ ಕ್ಲೀನಿಂಗ್ ಮಲ್ತ ಒಂದುಲ್ಲೇರು. ಮುಲ್ತ ಸಿಸ್ಟಮ್ ತುಲೆ, ಭಾರಿ ಶೋಕ್ ಉಂಡು. ಮತ್ತೆ ಪೂರ ಅಲ್ಪ ಅಲ್ಪ ಡ್ರೈನೇಜ್ ಬ್ಲಾಕ್ ಆದಿದ್ದೀನಿ ಪೂರ ತೆತ್ತೊಂದುಲ್ಲೇರು. ಇದು ಹೊಡೆ ಗೊಂಬೆ ಹೊತ್ತೊಂದು ಪೋಪಿದೆ. ಹಾಂ, ಕರೆಕ್ಟ್ ಕರೆಕ್ಟ್. ஆமா, நல்ல கடையில வாங்குனீங்க. ஷூ வாங்கினடி, சூப்பரா இருக்கு தெரியுமா? ಕೆಲವು ವೆಜಿಟೇಬಲ್ಸ್ ಶಾಪಿಗೆ ಬತ್ತ ಏತ್ ಬದ ಬಗೆತ್ತ ಉಂಡು ತುಲೆ ವೆಜಿಟೇಬಲ್ಸ್. ಎಂಕಲೆಗ್ ಜಸ್ಟ್ ಒಂಜಿ ನೀರುಳ್ಳಿ ಬೋಡಿತ್ತು. அதான் ரிட்டர்ன் போடலாம். ಒಂಜಿ ಕಿಲೋಮೀಟರ್ ನಡತೆ ಎಂಕುಲು ಮೊರಣಿಡ್ದಿಂಚಿ ನಡತದ ಜತ್ತ ಅಂಚ ಕೊಡೆಗ್ರಿ. ಇಜ್ಜ ಇಜ್ಜ, ನಾವು ಹಿಂಗೆ ಬಂದದಲ್ಲ, ಅದು ಬೇರೆ ಶಾಪ್ದ. ಕೇಟು ಬಾರು. சின்ன வெங்காயம். ಉಲ್ಲ ಹೋವಾ ಹೋಯ್ ಉಲ್ಲ ಉಲಾಯ್ಡ್ ಉಂಡುಗೆ ಓಲ್ ಉಲಾಯ್ಡ್ ಗೊತ್ತಿದ್ದು. ಎಂಗಲೆ ಎರಡು ಜನ ಉಲಾಯ್ ಬೋದು. ಎಂಗ್ಲೆ ಮುರ್ಚಂಡೆ ಅಲ್ತಿದ್ದೆ ಯಾವ ಆ ಜನ ಉಲ್ಲೇರು ಬಲದಿ. ಹಿಂಗೆ ಡ್ರೈ ಫ್ರೂಟ್ಸ್ ಪೂರ ಉಂಡು. ಡ್ರೈ ಫ್ರೂಟ್ಸ್ பெரிய கடை தானே இது? ஓகே, நல்லா பெருசு பெருசு இருக்கு. இந்த இலையில நீருள்ளி துளி. ரெண்டு எடு. இந்த எண்ணெய் காய் பருப்பு ரெட்டு. ஆ, எடுத்து வா, போது வா. ஓகே. ம். சீர்பாடு. இது ஏத்து எல்லாம் உண்டு குதுலு. ஓகே, இது இது கொஞ்சம் நல்லா இருக்கு. கேட்போமா போயிட்டு? எதுக்கு வாங்க போறியா? இல்லை, ட்ரெஸ் வாங்கணும், நான் சொன்னேன்ல. ஓகே, ఎంకులు ಒಂಜಿ ಶಾಪುದಲ್ಲ ಪೋಂಗಿಲ್ಲ. ಓಡು. எவ்வளோ? ಓಡು, ಉಂಡು ಪೋ. ஆனால் இந்த மாதிரி ಶೋಕ್ ಉಂಡತೆ. 899. அதில் வந்து 499 இருக்குது, 599 ஒன்று. என்ன? 99. 8 என்ன என்ன இருக்கு? பெல்ட் இருக்கு, பெல்ட் இருக்கு. அப்புறம் என்ன இருக்கு? ಸಬ ದಾದ ದೇತೊಂದು ದಾದ ದೇತೊಂದು ಗೊತ್ತಿಜ್ಜಿ. ಒಂಜಿ ಲಾರಿ ಕೊನೋಡು ಪೋನಗ. அப்புறம் தானே காற்று போடுறது வேணுமா? இந்த இருக்குது தானே. சப்ப சாக்காண்டு எங்க ஐயா எடுத்துட்டோம். అప్పుడు ఎంగల్ నది ఎప్పుడు పని ఉండలేరు వీడియో எங்கடி இங்கே ஒன்றுமே இல்லையே. திருப்பி போய் ஆனால் அங்கே ಒಂಜಿ ಡ್ರೆಸ್ದ ಶಾಪ್ ಬಾಡ ಬೈದಂಕಲ್ ಮುಲ್ಪನೆ ಶಾಪಿಂಗ್ வந்து இங்கே போவா இங்கே சரி ரிட்டர்ன் வந்திருக்கோன்னு நினைக்கிறேன். ஆமாம் தானே, ரிட்டர்ன் தான் வந்தோம் நாம. இங்கே பாரு மேலே பறக்குதோ. இதுக்குள்ளே போயா? இப்போ தானேடி வந்தோ. இதே இதுக்குள்ளே போய் இதே இங்கே பாரு, முன்னாடி பாருடி. நல்லா இருக்குது ஜாக்கெட் எல்லாம் இருந்தது. 1000 மேலேயா லெஸ் பண்ணி எவ்வளோ கொடுப்பாங்க கேட்டு பாரு. இங்கிட்டு போயா? என்னது? நீ போயிரு போயிரு வர. ஓகே நேத்தல போப்பா ஒரு குட் பேரடா போய் ஜினிச்சு ತೂಲಿ ಈಡೆ ಕೋಡ ಬೈದತ ನಮ್ಮ ವೈದ್ಯತ ಹಿಂಗೆ ಇಡೆ ಬೈದು ಜಂಗುಲು ಇಂಗುಲು ಅಡೆ పోతుంది ಜಯಚಂದ್ರಗೆ ಟಾಪ್ಸ್ ಹಿಂಗೆ ಲಾಸ್ಟ್ಗೆ ಪೋ. ಅಪ್ಪ ಎಂಕಲಿಗೆ ಬೆಗರ್ ಜತ್ತೊಂದುಂಡು ಆ ನಮೂನೆ ದೊಂಬು ಕರಂಚಿದು ಪೋಪ ಎಂಕುಲು ಇತ್ತೆ ಮುಲ್ಪ ಟಾಪ್ಸ್. ಬಾ ಲಕ್ಷ್ಮಿ நேர போகணுமா? உள்ளுக்கு போகணுமா? இங்கேயா? எனக்கு ಸಾಕಾಂಡಿ ಮೋನಗುಲು ಏಂಚಾತು ನಿದ್ರೆನೇ ಜಿರಾಟ ದಿನಟ್ಟು ಮೊಲೋಲ ಅವಲುಲ್ಲಲ್ಲೆ ಬಿಲ್ಲು ಪಾಡೊಂದುಲ್ಲಲ್ಲೆ ಎಂಕ್ ತೂದು ತೂದೆ ಕಣ್ಣು ಬಚ್ಚಿದು ಕೋಡಿ ಎರ್ದಿಂಚಿ ಕೋಡೆ ಕಾಂಡ ಶುರುವಾತುಂಡು ಒಂಬ 10 ಗಂಟೆ ಶುರುವಾತುಲ್ಲ. ಮುಗ್ಗೆರಣಿಗೆ ಏನು ಶಾಪಿಂಗ್ ಎನ್ನ ಶಾಪಿಂಗ್ ಆತೀನಿ ಆ ಜಾಸ್ತಿ ದಲ್ಲ ತೊಂದರೆ ಬೋತಿಚ್ಚಿ ಅಂಚ ಅಲ್ದೆ ತೊಂದಿಲ್ಲಲೆ ಹೆಂಗೆ ಯಾಪ ಇಲ್ಲಡೆ ಬೋತುಜಿ ಎಂದಾತನು ಮೀತು ಜಂಗುಲು ಕಾಣೆಲ್ಲ ಒಂದು ಸೀದ ಬೈದೀನಿ ಸೀದಾಡು ಒಂದು ಸೀದ ಬೈದೀನಿ ಮೀ ಅಂದೆ ಮರಲೆರ್ಲಕ್ಕ ಬಂದು ಇಂಕ ಪೋದಿತ್ತೆ ಮೀಯೂರು ಮೀದಿತ್ತೆ ಅಂತ ಬರ್ತಾನೆ ಒಣ ಸಾಪಿನಿ ಪಿದಾಡು ನನ್ನ ಬೈಯಡು ಟ್ರೈನ್ ನಾಲಿರುವಾಗ ಎಕ್ಸ್ಪ್ರೆಸ್ ಜೋಕುಲ್ನ ಒಂದು ತುಲೆ ಲಾಂಗ್ ಡ್ರೆಸ್ ಪೂರ ಏತು ಶೋಕುಂಡು ಆಂಡ ರೇಟ್ பயங்கர உண்டு. லக்ஷ்மி உனக்கு சரியா ஹைட்டு கரெக்டாக இருக்கு. வெய் பிள்ளைங்களோடது அது ஜோக்குல்ன ட்ரெஸ்ஸுன்னு பார்த்தோம் தனத்தொந்தில்ல. போய் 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 ஓடு ஓடு ஓடு. ಏತು ಶೋಕುಂಡು ತುಲೆ ಉಲಂಜಿ ಬಾಲೆನ್ ಕುಲ್ಲ ದೀತೆರ್ ಅವಲಂಜಿ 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 ಉಲಂಜಿ ಪೂರ ಡ್ರೆಸ್ ದೀತೆರ್. ಈ ಸೀನನೆ ಒಂಜಿ ಜೂರು ಮಲ್ಲ ಎನ್ನ ಸೈಜ್ ಇತ್ತನೆ ಅಂತ ತೊಂದುವೆ. ಇಂದೊಂಜಿ ಕಲರ್ ಬಾರಿ ಶೋಕುಂಡು. ಐಸಿ ಇದು நல்ல இருக்கு தானே கலரு. எனக்கு இஷ்டம் கலர். இதில் என்ன favourite colour pink, light pink. ಇಂದುತುಲೆ red ಯವಾ ಇಂದುತುಲೆ ತಿನ್ಕಂದ ಉಂಟು ಕಲ್ಲರ್ ಇಂದುತುಲೆ ವಾ. அது 10 வயசோடது இருக்கு நினைக்கிறேன். 8 வயசுக்கு இல்லை, அது பெருசுதான். ಲಕ್ಷ್ಮಿ ಕೊಂಜಿ ಪೊಣ್ಣು ಬಾಲೆ ಹೊಡಿಂಚಿದ್ದಾನೆ. ಬಾಲೆ ತುಳಿಯದು ಶೋಕುಂಡು. டிலீட்டா பண்ணல, எப்படி பண்ணுறது? லக்ஷ்மி கொஞ்சம் கை ஃபிக்ஸ் மாதிரி இந்த பால இந்த வேலையெல்லாம் செய்கிறேன். ಸಾಕು ಸಾಕಾಂಡಿ ಎಂಕುಲು ಇತ್ತ ಬತ್ತದು ಮುಟಿನಾತರು ಇಲ್ಲಡೆ ತರದಿರ್ಗುಂಡು ಅವಾ. ಓಕೆ, ಈ ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬರ್ ಏರು ಬರಾತಿದ್ದಾರೆ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಆಗಲಿ. ಪೂ ಕಂತಲ್ ಯಾನ್ ಇಲ್ಲಡೆ ಕನಪಿನ ಊರುಗು ನೆಟ್ ಸುಮಾರು ಬಗೆತ ಗುಲಾಬಿಂದು, ರೋಸ್, ಕಲರ್ ಕಲರ್ ರೋಸ್, ಮೂಜಿ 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 ಬಗೆದ ರೋಸ್ ಉಂಡು. ನೆಕ್ ಖಾಲಿ 50 ರೂಪಾಯಿ. ಲಕ್ಷ್ಮಿ ಪೋದಿತ್ತೆ ಬತ್ತೀನಿ, ಪತೊಂದು ಬತ್ತೀನಿ. ಎಂಗಲ ರೂಮು ತುಲೆ ಎಂಚ ಆತನಿಂದು ಗುಜಿರಿಲ ಕತ್ತನಿ. ಎನ್ನ ಲಗೇಜ್ ನನಲ ಪ್ಯಾಕ್ ಮಲ್ಪರಂಡು. ಲಕ್ಷ್ಮಿನ ಇಡೀ ಬೆಡ್ ಬರತೊಂದುಂಡು. ಆ ರಾತ್ರಿ ಯಾನಿತ ಮಧ್ಯಾಹ್ನ ಬಿದೋಡೋಡು, 3 ಗಂಟೆ ಮುಲ್ತು ಬಿದೋಡೋಡು. ಓಕೆ, ಟಾಟಾ. ನಾನು ಎಲ್ಲ ದಿಕ್ಕಗ ಊರುಡು. Okay, bye bye.